ಹಾಯ್ ಗೈಸ್ ಮಾತಾಡಿಗಳು ನಮಸ್ಕಾರ ಅಂಚೆ ಮೀನು ದಾಯ್ತ ಮಣಿಪಿರ ಕೆರಂಗಿದ ಚಿಪ್ಸ್ ಮನ್ಪುಗಣದು ಓಪಣೆ ನಮ್ಮ ಕನ್ನಡ ಸೀಗೆನಸು ಮನ್ಪಿರ ಇನ್ನು ಚಿಪ್ಸ್ ಮನ್ಪುಗಣದು ಸರಿಯಾದ ಮಣಿಪಿರಲ ಗೊತ್ತುಜಿ ಅಂಜನೆ ಸೋಕುಡೆ ಕೆರಂಗಿನ ದೆಕ್ಕಿಟ್ಟು ಸಂತೆಡು ಬೂರ ಕಡಿಮೆ ದಿಕ್ಕುನದ ಕೆರಂಗ್ ಐನು ಸೋಕುಡು ದೆಕ್ಕೆ ಸಾಧಾರಣ ಮಣ್ಣು ಬೂರ ಪೋಂಡು ಕ್ಲೀನ್ ಆಂಡ್ ಅಡಿಗೆ ಸೋಕುಡೆ ಐನು ಮೂರ್ನಂಡ ಚೆಪ್ಪೆನ ಚೋಳಿ ಬೂರ ದೆತ್ತೆ ಚೋಳಿ ದೆತ್ತುನ ಕ್ಲೀನ್ ಆಂಡ್ ಮಣ್ಣು ಸಾಧಾರಣ ಪೋಂಡು ಅಡಿಗೆ ಚಿಪ್ಸ್ ಹಾಕಿಡ್ತಿರು ಮೂರಿಯ ಐನು ಬನಳೆಗೆ ಪಾಡಿನಡುಗ ಚೂರು ಉಪ್ಪು ಮಿಕ್ಸ್ ಮಂತೆ ಉಪ್ಪು ಮೈನದು ಮಿಕ್ಸ್ ಮಾಡ್ಬಿಡು ಮೈನಸ್ ಟೇಸ್ಟ್ ಉಪ್ಪು ಅಂತ ಚಪ್ಪೆ ಚಪ್ಪೆ ಉಪ್ಪು ಅದಕ್ಕೆ ಸೋಕಡೆ ಉಪ್ಪು ಮಿಕ್ಸ್ ಮಂತೆ ಉಪ್ಪುದ ನೀರು ಮಂತ ಮಿಕ್ಸ್ ಮಂತೆ ಸೋಕಡೆ ಎಡ್ಡ ಅಡಿಬಲ್ಟ್ ಮಿಕ್ಸ್ ಮಂತ ನೋಡುದು ದಾಯ್ತ ಮಂತೆ ಬಂಡ ಕಿಚನ್ಗೆ ಹೋದು ನಮ್ಮ ಸ್ಟವ್ನು ಓಣ ಮಂತೆ ಮೆಲ್ಲ ಸ್ಟವ್ನು ಓಣ ಮಂತೆ ಅವ ಸೂಪ್ ಹತ್ತು ನಾವು ತುಯ್ಯರ ಒಂಜಿ ಕೊಸಿ ಅತ್ತ ಯಾಕೆ ನಮ್ಮ ಸೂನು ಲೈಟ್ರ್ ದಿಡ್ದು ಓಣ ಮಂತೆ ಕೊಂಚ ಬನಳೆ ತಿಕ್ಕಂಡು ನಾಡ್ದು ಬನಳೆನು ಸ್ಟವ್ ತಮಿತ್ತದು ಇಡಿಯೆ ದಿನ್ನಡುಕು ಒಂತರ್ತು ಬನಳ ಕಾಯಿಲಿ ಬೆಚ್ಚ ನೋಡಿದಕ್ಕ ನಮ್ಮ ಎಣ್ಣೆ ನಾಡು ನೆಂಕ್ ತಿಕ್ಕಣಿ ಎಣ್ಣೆ ಅಂತ ಹೇಳ್ತಾನ ಎಣ್ಣೆ ತಿಕ್ಕಂಡು ಎಣ್ಣೆನ ಬನಳಿಗೆ ಮೈತೆ ಎಣ್ಣೆ ಬೆಚ್ಚನಾಗ ನಮ್ಮ ಚಿಪ್ಸ್ದ ಆಕೃತಿ ಮಂತತ ಆಕೃತಿ ಆತಜಿ ರೌಂಡ್ ಆತಜಿ ದಾಳ ಆತಜಿ ಐನು ಬನಳಿಗೆ ಪಡಿಯ ಸೋಕುಡೆ ಅದಕ್ಕೆ ಚಿಪ್ಸ್ ರೆಡಿ ಆಂಡ್ ಚಿಪ್ಸ್ ಎಂಚಾತನ ಗೊತ್ತುಜ್ಜಿ ವಾ ರೀತಿ ಉಂಡು ಮಾಡಿದೆ ಎಂಕ್ಲ ಗೊತ್ತುಜ್ಜಿ ಕೆಂಪಿಗೆ ಉಂಡು ತುಯ್ಯರ ಯಾನತ್ತೆ ತೋಂದುಲ್ಲ ಸೋಕುಡೆ ಆತನ ತೋಜೊಂಡು ಕರುಕುರು ಪನ್ಪುನ ತೋಜೊಂಡು ಹಾಗೆ ಏನೊಂಜಿ ಚಿಪ್ಸ್ ತೊಂಡೆ ಸೋಕು ಮಣಿಯರ ಬಜ್ಜಿ ಸೋಕು ಇಜ್ಜೆವು ಆಂಡ ಎಡ್ಡೆ ಟೇಸ್ಟ್ ಇತ್ತಂಡು ಹೊರ ಟ್ರೈ ಮನ್ಪುಳಿ ಇಷ್ಟನ್ನ ಲೈಕ್ ಮನ್ಪುಳಿ ಬೈ ಬೈ.